Hi ಮಾತೆರೆಗ್ಲ ನಮಸ್ಕಾರ. ಬೊಕ ಐತಾರ ದಾದ ಮಲ್ತೊಂದುಲ್ಲಾರ್ ಮಾತೆರ್ಲ. ಯಾನ್ ಇನಿ ನಿಕ್ಲೆಗ್ ಒಂಜಿ ಮಾತೆರ್ಲ ಕೇಂಡ್ನಲ್ಕ ಒರಿ ಕೇಂದಿತ್ತೆರ್ ಕ್ರಾಫ್ಟ್ ಮಲ್ಪುಲೆ ಕ್ರಾಫ್ಟ್ ಮಲ್ಪುಲೆ ಅಂದ್. ಅಂಚ ಇನಿ ಒಂಜಿ ಕ್ರಾಫ್ಟ್ ಮಲ್ತ್ ತೋಜಾಗ ಅಂದ್. ಪಂಡ ಯಾನ್ ಪಂಡ್ದ್ ಎನ್ನ ಮೈತಿದಿ ಮಗೆ ಒಂಜಿ ಕ್ರಾಫ್ಟ್ ಮಲ್ಪುನೆನ್ ನಿಕ್ಲೆಗ್ ತೋಜಾವೆ. ಪನ್ನಗ ನಂಕ್ ಉಪಯೋಗ ಆಪುನ ಅಂಚಿನ ಒಂಜಿ ಮಲ್ಪೊಡತೆ. ಐಕೋಸ್ಕರ ಇನಿ ನಿಕ್ಲೆಗ್ ಗೂಡುದೀಪ ಇತ್ತೆ ಬರ್ಪಿನ ತುಳ ಉಂದು ನವರಾತ್ರಿ ಕರಿದ್ ದೀಪಾವಳಿ ಬರ್ಪುಂಡು. ನಮ ಇತ್ತೆ ಮಲ್ಪುನ ದೀಪಾವಳಿಗ್ ಒಂಜಿ ಉಪಯೋಗ ಆಪಿನಂಚಿನ ಮಲ್ಪುಗಂದ್ ಒಂಜಿ ಗೂಡುದೀಪ ಮಲ್ಪುಗಂದ್ ಅಂದಾಜಿ ಮಲ್ತೊಂದುಲ್ಲೆ. ಎಂಚ ಮಲ್ಪುನಂದ್ ತೋಜಾವೆ ನಿಕ್ಲೆಗ್. ಇತ್ತೆ ತುಲೆ ಪೇಪರ್ ಅವೆನ್ ಮೂಜಿ ಫೋಲ್ಡ್ ಮಲ್ಪೊಡು. ಅಲ್ಲ ಅಂಚ ಅವೆನ್ ನನ ಕುಡ ಮೂಜಿ ಒಂಜೇ ಲೆಕ್ಕ ಮಲ್ತುದು ಮೂಜಿ ಫೋಲ್ಡ್ ಮಲ್ಪೊಡು. ನಮ್ಮ ಫಸ್ಟಿಗೆ ಅವೆನ್ ಸರಿ ಉಂಡಂದು ಕರೆಕ್ಟ್ ಅಂಚ ತೂವೊಡು. ನನ ಇತ್ತೆ ಗಂಪಾಡೋಡು. ಎಂಚ ಗಂಪಾಡೋಣ ತೋಜಾವೆ. ಇತ್ತೆ ತುಲೆ ಮೂಜಿ ಫೋಲ್ಡ್ ಆಂಡ್ ಒಂಜೇ ಲೆಕ್ಕ ಮೂಜಿ ಫೋಲ್ಡ್ ಮಲ್ತುಂಡು. ಅವೆನ್ ಇತ್ತೆ ಒಂಜಿ ಇಳೆನ್ ಬುಡ್ಪಾವೊಡು. ಅಲ್ಲ ಅಂಚ ಇತ್ತೆ ನನ್ನ ದಾದ ಮಲ್ಪೊಡು ಪಂಡ ಗಂಪಾಡೋಡು. ಐತ ಸೈಡ್ಗೆ ಉಲಾಯಿ ಮೈಟ್ ಬುಡ್ರೆ ಬಲ್ಲೆದ ಐಕೋಸ್ಕರ ಉಲಾಯಿ ಮೈಕ್ ಪಾಡೋಣ. ಇತ್ತೆ ತುಲೆ ಈ ಮೇಕ್ ಪಾಡ್ದ ಆಂಡ್ ಉಲಾಯಿ ಮೇಕ್. ನನ್ನ ಮೇಲ್ ಮೇಕ್ ಪಾಡ್ರೆ ಉಂಡು. ಇತ್ತೆ ಪಾಡುವೆ ತುಲೆ. ಒಂದು ನಮ್ಮ ಗೂಡುದೀಪ ಮಲ್ತೊಂದುಲ್ಲ. ಇತ್ತೆ ತುಲೆವೆನ ಸರಿಯಾದ ಕರೆಕ್ಟ್ ಮಡಿಪೊಡಲ ಅಂಚ. ಆಂಡತೆ ಇತ್ತವೆನ ನಮ್ಮ ರೌಂಡು ಮಲ್ಪೊಡು. ತುಲೆ ರೌಂಡ್ ಮಲ್ತೊಂದುಲ್ಲೆರ್. ಮೇರ್ ಇತ್ತೆ ಎಡಮನೆ ಕ್ಲಾಸ್ದಾರ್ ಶ್ರವಣ್ ಎಂದು ಬುದಾರ್ ದುಂಬೋರ ತೋಜ್ಪದಾರೆನ್. ಇತ್ತೆ ನೆಕ್ ತುಲೆ ರಡ್ಡ್ ಕಡ್ಡಿ ಬೋಡಾಪುಂಡು. ಐಕ್ ತುಲೆ ಅಂಚ ಅಳತೆ ದೀದ್ ನಮ್ಮ ಎತ್ತರದಾತ್ ಎತ್ತರದಾತತ್ ಅಗೆಲದಾತ್ ರೌಂಡ್ದ ಅಗೆಲ ಬರ್ಪುಂಡು ತುಲೆ ಆತ್ ಆತ್ ನಮ್ಮ ಕಡ್ಡಿನ ಪೊಲ್ಪೊಡು ಪೊಯ್ಪೊಡು ಕಟ್ ಮಲ್ಪೊಡು. ಅಡೆ ಕಟ್ ಮಲ್ಪ. ಇತ್ತವೆನ ಇತ್ತೆ ತುಲೆ ರೌಂಡ್ ಆಂಡ್. ಇತ್ತೆ ನಮ್ಮ ರೌಂಡ್ ದಾತ್ ಅಗೆಲದ ಕಡ್ಡಿ ತೊಂದ. ಇತ್ತೆ ನಮ್ಮ ಒಂದಿನ ಅರ್ಧ ಇಂಚ್ ಗ್ಯಾಪ್ ದೀದ್ ಅವೆನ್ ಐಕ್ ಕಡ್ಡಿನ ಪಾಡೋಡು. ಎಂಚ ಪಾಡ್ನ ಮಣ್ಣ ತುಲೆ ಎಂಚ ನಂಕ್ ತೆಳುತ ರಟ್ಟು ಇತ್ತುಂಡ ರಟ್ಟಡ್ ಮಲ್ಪೊಲಿ. ಯಾನ್ ನಿಕ್ಲೆ ತೋಜ್ಪಾವರೆಗೋಸ್ಕರ ಈ ನೆಟ್ ಮಲ್ತೀನಿ. ಉಂದೆಲ್ಲ ನಂಕ್ ಮಲ್ಪರೆ ಆಪುಂಡು. ಪನ್ನಗ ದಪ್ಪ ಪೇಪರ್ ನನೊಂಜಿ ಒಂಜಿ ನನೊಂಜಿ ಪೇಪರ್ ಪಾಡೋಡು. ಬೊಕ್ಕ ಐತ ಮೇಲ್ಗ್ ಬಣ್ಣ ಕಾಕಜಿ ಅಂಟಾವರಂಡು. ಇತ್ತೆ ತುಲೆ ಒಂದು ರೌಂಡ್ ಆಂಡ್. ಇತ್ತೆ ಇತ್ತೆ ಉಂಡತೆ ಒಂದು ಮಧ್ಯ ಸೆಂಟ್ರ್ ಉಂಡತೆ. ಇಡೆಗ್ ಒಂಜಿ ಬಲ್ಲ್ ಕಟ್ಟಿಯರೆಗ್ ಉಂಡು. ಪಂಡ ಉಂದು ನಮ್ಮ ಇಂಚೆನೆ ದೀಪುನಂಡ ಬಲ್ಲ್ ಕಟ್ಟುದಿವಲೆ. ನಮ್ಮ ಗೂಡು ದೀಪ ಎಲ್ಲಂಜಿ ನೆತ್ತ ದೀಪಾವಳಿ ಟೈಮ್ಡು ದೀಪುನಂಡ ಐಕ್ ಬೊಲ್ಪು ಕಟ್ಟುದು. ಪನ್ನಗ ಒಂಜಿ ಲೈಟ್ ಒಂಜಿ ಬಲ್ಬ್ ಉಂಡತೆ. ಬಲ್ಬ್ ಪಾಡ್ದು ವಯರ್ಡ್ ಮಲ್ಪೊಲಿ. ಬಲ್ಲ್ ಇಡೆ ಒಂಜಿ ಕಟ್ಟೊನೊಡು ದಾಯೆ ಪನ್ನಗ ಬಲ ಆಪುಂಡತೆ ಐಕ್. ಬೊಕ್ಕ ಇಡೆ ಬಲ್ಬ್ ಪಾಡ್ನಾಂಡ್ ಅಡಿತ ಮೈಕ್ ಉಲಾಯಿದ ಸೈಡ್ಗ್. ಬೊಕ್ಕ ನೆಕ್ ತಿರ್ತ್ ನೆಕ್ ಉಂಡತೆ. ನೆಕ್ ಬೋಡಣ ಮಧ್ಯ ಮಧ್ಯ ಒಂಜಿ ಎಲ್ಲೆಲ್ಯ ತೂತ ಮಲ್ಪೊಲಿ. ಬೊಕ್ಕ ಬಣ್ಣ ಕಾಕಜಿ ನಂಕತೆ ಒವು ಕಲ್ಲರ್ ಬೋಡು ಮಂಜಲ್ ಬೋಡಂಡ ಮಂಜಲ್ ಉಲೈ ಸೈಡ್ಲ ಅಂಟವಡು ಪಂಡ ಪೇಪರ್ ಫಸ್ಟ್ಗೆ ಯಾನಿಕ್ಲೆ ಒಂಜಿ ಖಾಲಿ ಕ್ರಾಫ್ಟ್ ಎಂಚ ಮಲ್ಪುನು ಪನ್ಪುನೆಕ್ ಮಾತ್ರ ತೋಜಾವುನು. ಇತ್ತೆ ನೆತ್ತ ಉಲೈ ಉಲೈ ಕೆಂಪು ಕಲರ್ ಬೋಡಂಡ ಕೆಂಪು ಕಲರ್ ಅತ್ತಂದಣ್ಣ ಮಂಜಲ್ ಕಲರ್ ಬೋಡಂಡ ಮಂಜಲ್ ಕಲರ್. ಮೇಲ್ ಸೈಡ್ಗೆ ಗೋಲ್ಡನ್ ಕಲರ್ ಒಂದು ಬರ್ಪುಂಡತಿ ಎಂಚನ ಶೈನಿಂಗ್ ಪೇಪರ್ ಒಂಜ ಗೋಲ್ಡನ್ ಕಲರ್ ಅತನ ಕೆಂಪು ಕಲರ್ ಅತನ ಪಚ್ಚ ಕಲರ್ ನಿಕ್ಲೆಗ್ ಒವು ಇಷ್ಟನ ಅವೇನು ನೆತ್ತ ಮೇಲ್ ಗಂಟವಲಿ. ಅಂಚನೆ ನೆಕ್ ಬಾಲ ಬಾಲ ಎಂಚ ಮಲ್ಪುನು ತೋಜ್ಪಾವೆ. ತುಲೆ ಇತ್ತ ಮಡಿಪೊಡು ಅಂಚ ಮಡಿಪೊಡು ಮಡ್ತದು ಒಂಜಾರು ಇಂಚಿ ಒಂಜಾರು ಇಂಚಿ ದೀದ್ ನಮ್ಮ ಕಟ್ ಮಲ್ಪುನು. ತುಲೆ ಕಟ್ಟಾಂಡು ನೆಕ್ಸ್ಟ್ ಅಲ್ಲ ಅಂಚ ಕಟ್ಟಾಂಡು ನಂಗೆ ಎಡಮ ಪೀಸ್ ಆವಡತಿ ಅವೇನು ಪಂಡ ಉದ್ದ ಬಾಲಲ ಹೆಚ್ಚ ಅಗತ್ಯ ನಂಗೆ ಈತ್ ಉದ್ದ ಉಂಡು ಇಂಚ ಕಟ್ ಮಲ್ತದ ನನ್ನ ನಮ್ಮ ಮಲ್ದಿನ ಒಂದು ರೌಂಡ್ದು ಉಂಡತಿ ನೆಕ್ ನಮ್ಮ ಎಡಮ ಸುತ್ತಲ ಅವೇನು ಅಂಟಾವಡು ಒಡೆ ಒಡೆ ಪಂಡಂದೆ ನೆತ್ತ ತಿರ್ತ ಸೈಡ್ಗೆ ಇಡೆಗ್ ಬೊಕ್ಕ ಇಡೆಗ್ ಬೊಕ್ಕ ಇಡೆಗ್ ಬೊಕ್ಕ ಇಡೆಗ್ ಬೊಕ್ಕ ಇಡೆ ಬರ್ಪುಂಡು ಇಡೆ ಒಂಜಿ ಒಂಜಿ ಬರ್ಪುಂಡು ತುಲೆ ಅಂಟ ತೋಜವೆ ತುಲೆ ಅಂಚ ಅಂಟಾವಡು ಒಂಜಾಂಡು ಅಂಟಲೆ ತುಲೆ ಅಡೆಗ ಥ್ರೆಡ್ ಆಂಡ್ ಅವು ನಂಗೆ ಗಂಟವರೆಗೆ ಬಂಗಜ್ಜಿ ದಾಯಿ ಗೊತ್ತುಂಡೆ ಕಡ್ಡಿ ಪಾಡ್ದತೆ ಆ ಸಮಕ್ಕೂ ನಮ್ಮ ನಾಲ್ ಫಸ್ಟ್ ಗಂಟವುಡು. ತುಲೆ ಇಂಚ ಪತ್ತಲೆ ನಮ್ಮ ಆಕಲೆ ತೋಜಾಗ ತುಲೆ ಇತ್ತೆ ಒಂದು ನಮ್ಮ ತುಲೆ ಒಂದು ಕಡ್ಡಿದ ಈ ಕಡ್ಡಿದ ಸರುತುಗು ತುಲೆ ಈ ಬಾಲ ಕೊಡ್ತಾ ಇತ್ತೆ ನಾಲ್ ಅಂಟದ ನನ್ನ ನಾಲ್ ಅಂಟವರೆಗೆ ಉಂಡು ನಾಲ್ ಅಂಟವರೆಗೆ ಉಂಡುಡ ತುಲೆ ಈ ಸಮಕ್ಕು ಕುಡೊಂಜಿ ಬರ್ಪುಂಡು ಆಯ್ತಾ ಮಧ್ಯೆ ಮಧ್ಯೆ ಗ್ಯಾಪ್ಗೂ ಇಡೆ ಒಂಜಿ ಬರ್ಪುಂಡು ಅಂಟ ತೋಜಾವೆ ತುಲೆ ಚೂರು ಎದ್ದು ಲಕ್ಕದುಂಟು ತುಲೆ ಈ ಥರ ಆಂಡ್ ಈ ಥರ ಆಣ್ ಪಂಡ ಈ ಥರ ಆಣ್ ಪಂಡ ಇತ್ತೆ ಒಂದು ಬಾಲ ಉಂಡತೆ ಈ ಬಾಲನು ನಮ್ಮ ಇಂಚ ಕ್ರಾಸ್ ಕಟ್ ಮಲ್ಪೊಲಿ ಅಂಚೆನೆಲ್ಲ ಬಿಡೋಲಿ ಪಂಡ ನೆಕ್ ಕಲರ್ ಕಲರ್ದ ಒಂಜಿ ಬಾಲನ್ನು ಕೊರೋಲಿ ನಮ್ಮ ಅಂಚೆನೆ ರೌಂಡ್ದುಂಡು ಒಂಚೂರು ತಿರ್ತು ಇತ್ತೆ ಒಂದು ರೌಂಡ್ ದಲ್ಪ ನಮ್ಮನ ಕಡ್ಡಿ ತೋಜುನತೆ ಚೂರ್ನೈತೆ ಕ ತುಲೆ ನೆಟ್ಟು ಕಡ್ಡಿ ತೋಜುನತೆ ಉನ್ನೇನು ನಮ್ಮ ಕಲರ್ ಪೇಪರ್ ಪಾಡ್ನಾಗ ಚೂರು ಒಂಚೂರು ಪಿದೈ ಬರ್ಪುನ ಆತು ಹೆಚ್ಚತ್ತು ಚೂರು ಇಡೆ ಮುಟ್ಟ ಕಟ್ ಮಲ್ಪೊಡು ಈತ್ ಗ್ಯಾಪ್ ಜಾಸ್ತಿ ಇದ್ದತ್ತು ಚೂರು ಇಡೆ ಕಟ್ ಮಲ್ತದ್ದು ಐಕ್ ನಮ್ಮ ಕಲರ್ ಪೇಪರ್ ಅಂಟಾವಡು ಕಲರ್ ಪೇಪರ್ ಅಂಟಾದ ಬೊಕ್ಕ ಶೈನಿಂಗ್ ಪೇಪರೇ ಅಂಟಂಡಲ ಆಪುಂಡು ಕಲರ್ ಪೇಪರ್ ಅಂಟಂಡಲ ಆಪುಂಡು. ಈ ಥರ ನಮ್ಮ ಗೂಡು ದೀಪ ಮಲ್ಪೊಲಿ. ಎಂಚ ತೋಜುಂಡು ತೊಲೆ ಒಂದು ಬಲ್ಲು ಪಾಡ್ದು ನೆಕ್ಕತ್ತೆ ನಮ್ಮ ದೀಪಾವಳಿ ತಪ್ಪಗಲ್ಲ ಮಲ್ತು ತೋಜಾಗ ಬೋಡಂಡ ಅಂಡ ಇತ್ತೆ ಎಂಚ ಆಣಂದು ತೂಲೆ ನಿಕ್ಲೆಗ್ ಐಡಿಯಾ ಬತ್ತನ ಜೋಕ್ಲೆಗ್ ಪೂರ ಜೋಕ್ಲೆಗ್ ಐಡಿಯಾ ಬರೋಡೊಂದೇ ಜೋಕುಳ ಮಲ್ಪಾಯಿನಿ ಇಜಡ ಯಾನೆ ಮಲ್ಪುನ ಅಂಚ ತೊಲೆ ಎಂಚ ಆಂಡ್ ಶೋಕಾಂಡ ಕಲರ್ ಪೇಪರ್ ಮಲ್ತಿನ ಮಸ್ತ್ ಶೋಕ್ ಆಪುಂಡು. ಬೊಕ್ಕ ನನಲ ನೆಕ್ ಕಲರ್ ಮಲ್ತ್ ಪೇಪರ್ ಪಾಡ್ನ ಲುಕ್ ಬರ್ಪುಂಡು ಅಂತೆ ಶೋಕ್ ಆಪುಂಡು ಮಲ್ಪುಲೆ ಜೋಕ್ಲೆಗ್ ಒಂತೆ ಕಲ್ಪಲೆ ಸುಲಭ ಆಪುಂಡು ನಲ್ಲ ಕಷ್ಟದಂಡ ನಂಗೆ ಬಂಗ ನೆಟ್ಟುಂಡತೆ ನನ್ನಲ ಒಂಚೂರು ಈ ತೆಳು ರಟ್ಟದ ಪೂರ ಬರ್ಪುಂಡು ಬುಕ್ಕುದ ರಟ್ಟೆಲ್ಲ ಆಪುಂಡು ಮಲ್ಲ ಮಲ್ಲ ಲಾಂಗ್ ಬುಕ್ ಪೋಂಡದೆ ಐತ ರಟ್ಟದೆಲ್ಲ ಆಪುಂಡು ಐಟ್ ಮಲ್ತದು ಬೇತೆ ಕಲರ್ ಪೇಪರ್ ಪಾಡೋಲಿ. ಅಂಚಂಡ ನಮ್ಮ ಏನಿತ್ತ ವಿಡಿಯೋ ಮುಗಿಪ್ಪಗನೆ ತುಯ್ಯಾರೆ ಗೂಡು ದೀಪ ತುಯ್ಯಾರ ಗೂಡು ದೀಪ ನಮ್ಮನ ಒಂಜೆಲ್ಯ ಹುಡುಗಡ ಮಲ್ಪಾಯಿನ ಪನ್ನಗ ಎಂಚ ಜೋಕುಳ ಮಲ್ಪಂಡ ಜೋಕ್ಲೆಗ್ ಬೇಗ ಬರ್ಪುಂಡು ಐಕೋಸ್ಕರ ಜೋಕುಳನೆ ಮಲ್ಪಾಯಿನಿ. ಬೊಕ್ಕ ಅವತ್ತೊಂದೆನ್ನ ಒಂಜಿ ಡ್ರೈ ಫ್ರೂಟ್ ಮುರಣಿ ಪಂತಾನೆ ಡ್ರೈ ಫ್ರೂಟ್ ಕಟ್ಟಾತು ನಂದು ಅಂಚದ ಯಾನೆ ಮಲ್ಪುನಾಗ ಎಂಕ್ ಅವು ಮಲ್ತ ತೋಜಾವರೆಗೆ ಆಪುಜಾನ ಅಂಚದ ಎರಡೆಲ್ಲ ಮಲ್ಪಾವೆ ಪಂಡತೆ ಮುರಣಿ ಅಂಚ ಮಲ್ಪಾಯಿನಿ. ಬೊಕ್ಕ ನನ ಬೇತೆ ಬೇತೆಲ ಮಲ್ಪುನ ಒಂಜಿ ಪ್ರಯತ್ನ ಮಲ್ಪುಗ. ಬೊಕ್ಕ ಉಂದೆ ಇತ್ತೆ ಮಲ್ತಿನ ಗೂಡುದೀಪ ನೆಡ್ದಲ ಶೋಕ್ ಮಲ್ತ್ ಮಲ್ತ್ ತೋಜವೆ ದಾಯೆ ಪನ್ನಗ ಅವು ಕಲರ್ ಪೇಪರ್ ಪೂರ ಕನದಿಜಿ. ಪಂಡ ಇತ್ತೆ ಮಲ್ತುಂಡಲ್ಲ ವೇಸ್ಟ್ ಅತಿ, ಐಕ್ಕೋಸ್ಕರ ಕನದಿಜಿ. ಎಲ್ಲಂಜಿ ದೀಪಾವಳಿದಪ್ಪ ಗಂಡ ನಮ್ಮ ಮಲ್ತದ ಪಿದಾಯಿ ಪಾಡೋಲಿ, ಎಂಕಲ್ಲ ಪೋಯಿ ಸರ್ತಿ ಪಾಡ್ದಿನಲ್ಲ ಉಂಡು ಅಂಚೆನೆ. ಅಂಡಲ ಮಲ್ಲೆಜಿ ನಿಕ್ಲೆಗೋಸ್ಕರ ಕೂಡ ಒಂಜಿ ಮಲ್ಪುಗ ಬೋಡಂಡ ಕಮೆಂಟ್ ಮಲ್ಪಲೆ ಗೊತ್ತಾಪುನತ ಅಪಗ ಮಲ್ಪುಗ. ಬೊಕ್ಕ ಎಂಚಾಪುಂಡು ಎನ್ನ ವೀಡಿಯೋ, ಎನ್ನ ವೀಡಿಯೋ ಇಷ್ಟ ಇಷ್ಟ ಆಪುಂಡ ನಿಕ್ಲೆಗೆ? ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಏರ್ ವಿಜಯ್ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜರ ಆಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ಎಂಕಲ ಬಾಲೆ ಇನಿ ಪಾತೆರುವೆ. ಹಾಯ್ ಮಾತಾಡ್ಲೆ ಎಂಚಲ್ಲಾರೆ ನಲ್ಲ ಅಂತ ಜಾಸ್ತಿ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಕಮೆಂಟ್ ಪೂರ ಮಲ್ಪೊಡು ಎಂಚ ಆಪುನಂದು, ಬೊಕ್ಕ ಲೈಕ್ ಪೂರ ಮಲ್ಪೊಡು. ಬೊಕ್ಕ ಜೋಕುಲು ಪೂರ ಲೈಕ್ ಮಲ್ಪಲೆ ಮಲ್ತಿನ ನಲ್ಲ ಎಡ್ಡೆ ಎಡ್ ಮಲ್ತದ ಪವೆ ಬೇತೆ ಬೇತೆ ವೀಡಿಯೋ ಪೂರ ಮಲ್ತದ ಕ್ರಾಫ್ಟ್ ನಿಕಲ ಮಲ್ಪೊರ್ತೆ. ಆ ಒಂಚಂಡ ಇನ್ನಿತ ವೀಡಿಯೋನ ಮುಗಿಪುವೆ. ಬಾಯ್.